ಹಾಂ, ಬರ್ಬ ಬರ್ಬುಜೀರಾ? ರಡ್ಡ್ ಜನ ಬರ್. ಅಖಿಲ್ ಸಕ್ರೆ. ಅಯ್ಯೋ. ಅದು ಒಂದು ನಿದ್ರೆ ನಿದ್ರೆ ಲಕ್ಕದ. ನಂದು ಕಣ್ಣು ತೂನಗನೆ. ಚೈನೀಸ್ ಕಾಲರ್ ಸೌಖ್ಯ ಅದೇ. ಮರ್ದಿದ್ದಿ ಸೌಖ್ಯನೆ. ಮರ್ದಿ ಜನ ಸೌಖ್ಯ. ಹಿರಿಯತೆಗೆ ಮಾರನೆ ಬನ್ನಿ. ಏನು ಲೀಟ್ರಿಗೆ 14 ರೂಪಾಯಿ. 14 ರೂಪಾಯಿ. ಹಾಂ. 32 ರೂಪಾಯಿದ, 14 ರೂಪಾಯಿದ ಬೇರೆ ಬೇತೆ ನಮ್ಗೆ. ಜಾಸ್ತಿ. ಒರಿಜಿನಲ್ ಪ್ಯೂರ್ ಬೆತ್ತದವು. ಪ್ಯೂರ್ ಬೆತ್ತ. ನಾನು ಕೆತ್ತನ ಬುಂಡ ನಡ್ದಡ್ ಗೆತ್ತೊಂದಿಲ್ಲಿ. ಇಲ್ಲಿ ತಂಬಿಲ ಪುರ ಆಂಡ್ ಅಂಚೆತ್ತೆ ಕೋರಿ ಬತ್ತೊಂದು ಪೋದಿಲ್ಲ. ಅಲ್ಲಿ ದಿಡ್ಲಿ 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 ಅಲ್ಲಿ. Hi guys, welcome back to my YouTube channel. ಯಾನಿತ್ತೆ ತೋಟದ ಸೇದು ಪೋದಿಲ್ಲ. ಇನಿ ಎಂಕ್ಲ ಕಟ್ಟೆದ ಒಂಜಿ ನಾಗ ತಂಬಿಲ ಉಂಡು. ನಾಗ ತಂಬಿಲ ಅದು ಪುಲಿಕ ಪಂಜುರ್ಲಿ ಅಲ್ಲಿ ತಂಬಿಲ ಉಂದುಂಡು. ಅಂಚ ಕೋರಿ ಪೂರ ತರೆಗೊಯ್ಯರುಂಡು. ಅಂಚ ಅಂಚ ಅಡೆಗ್ ಪೋವೊಂದುಲ್ಲೆ. ಅವು ಎಂಕ್ಲ ಕಟ್ಟೆದ ನೆಕ್ಕ್ 10 ವರ್ಷ ಆಂಡ್. ಅಂಚ ಮೊರೆ ಜಾತ್ರೆ ಟೈಮ್ ಕೂಡ ಆವಡಿತ್ತುಂಡು. ಸೂತಿಗೆ ಎತ್ತಿನ ಕಾರಣ ಆಯ್ಜಿ. ಅಂಚ ಇನಿ ಇನಿ ತಂಬಿಲ ಕೊನೊಂದು ಪೂರ ಮನ್ಪೆರುಂಡು. ಅಂಚ ಪೋವೊಂದುಲ್ಲೆ ಅಡೆಗ್. ಬಲೆ, ಅವಳು ತಿಕ್ಕುಗ. Thank you ಅಖಿಲ್ ಶೆಟ್ರೆ. ತಾನೆ ಫುಲ್ ಉಸ್ತಾರಿ ಇರ್ನವಿನ ತಿಳಿಪ ಮಾರೆ. ಜೋರು ರಡ್ಡು ಪಾತಿರ್ಲಿ. ನಾಚಿಗೆ. ನಾಚಿಗೆ. ಈರು ಯೂಟ್ಯೂಬರ್ ಅದು ಬರ್ರೆ, ನಾಚಿಕೆ ಅಪ್ಪನ ದಂಟಡೆ ಎಂಚಾರ. ಪೂಜೆ ಪೂಜೆ ಅಂತ. ಇರ್ನ ಪಪ್ಪೋಲೇರು. ಅರಿಲ್ಲ. ಹಾಂ, ಬರ್ಬ ಬರ್ಬುಜೀರಾ? ರಡ್ಡ್ ಜನ ಬರ್ರಿಯರು ಪ್ರಶ್ನೆ. ಓ, ಅಂಚ ಅಂಚ ಅವಾದ ಇಲ್ಲಿ ಬರುವಿರಾ? ಗೊತ್ತಿಜ್ಜಿ. ಅಂಚ. ಬೇರ ಬರಡೆ. ಅಮ್ಮೇರ ಬಂಡೇರಿ ಹೇಳಿ. ಯಾರು ಬಿಡ್ತೀರಿ? ಹಾಂ, ಬಲೆಯಿಂದ ಅಂಚ ದಯಾನಂದಿ. ದಯಾನಂದೇರೆ, ದಯಾನಂದೇರೆ ಒಂಜಿ ರಡ್ಡು ಪಾತೆರ. ಮುಲ್ಪದ ವಿಶೇಷ ಅದೊಂಜಿ ದಾದಾನಂಜಿ ಮೇರ್ ಪರ ಅಖಿಲ್ ಶೆಟ್ಟಿ ಇರ ಮುಲ್ಪದ ಗೊತ್ತರ ಇತಿಹಾಸ. ಸಂಧ್ಯಾಕ ತೊಲಾಗೆ ತೂಪುಣೆ ಓಲು. ಅಖಿಲ್ ಸಕ್ರೆ ಊದ್ಬತ್ತಿ ಏನು ಅಪ್ಪೆ ದೊಡ್ಡ ತೋಟ ಹೋಗಿದ್ದೆ. ಅಖಿಲ್, ನಿನ್ನೆ ಝೂಮ್ ಅಂದು. ನೀರು ಎಕ್ಸ್ಟ್ರೀಮ್ ಮಾಡ್ಕೊಂಡು. ರಜಾ ಮುರಾಣ ರಜಾ ಅಂತ ಹಿಂದಿನ ರಜಾ ಅಂತ. ಹಾಯ್ ಗಾಯ್ಸ್, ನಾನು ಕೀರ್ತನ್ ಬ್ರಹ್ಮ. ಎನ್ನಲ ಬರಡು ದಾದಮ್ಮ. ಮತ್ತುನ್ನದೆ. ಓ ಹಾಂ. ತಾನೆ. ಆಡಮ್ಮ. ಹೋಗ ಸೌಖ್ಯ ಅದೇ. ಹಾಂ, ಮರ್ದಿದ್ದಿ ಸೌಖ್ಯನೆ. ಮರ್ದಿ ಜನ ಸೌಖ್ಯ. ವಿಡಿಯೋ. ಒಲ್ಲ ಬಿಡ ಏನು. ಹಾಯ್ ಗಾಯ್ಸ್. ಅಯ್ಯೋ. ಅದು ಒಂದು ವೀಡಿಯೋ ತೊಗೊಂಡಿಲ್ಲ ಎಲ್ಲ ವೀಡಿಯೋನೇ ಅಂತ ಉಪ್ಪು. ಅಯ್ಯೋ, ಬಾಕಿ ದಾಖಲೆ ಮೊಬೈಲ್ ತಂದು ಸಬ್ಸ್ಕ್ರೈಬ್ ಅನ್ಮನೆ. ಚೂರು ವಾಚನೆ ಮಾರಂದು ಸಬ್ಸ್ಕ್ರೈಬ್ ಆರಂಡು ಸಬ್ಸ್ಕ್ರೈಬ್ಗೆ ಲೈಕ್ ಮಾಡ್ತೀವಿ, ಫಾಲೋ ಮಾಡ್ತೀವಿ, ಶೇರ್ ಮಾಡ್ತೀವಿ. ನಿದ್ರೆ ನಿದ್ರೆ ಲಕ್ಕದ ಸ್ನೇಹಿತರೆ. ನಂದು ಕಣ್ಣು ಬರೀ ಇಂಚಾತು. ಕಣ್ಣು ತೂನಗನೆ. ಚೈನೀಸ್ ಕಾಲರ್ ಅಲ್ಲ ಅಲ್ಲ, ಅಲ್ಲೂ ಹಿಡಿದೆ. ಇದೆ ಸೆಲ್ಫಿ ಇಪ್ಪುಡೆ. ಅಯ್ಯೋ, ಪಿಂಟುಡೇನೆ ಮೋನೆ. ವಿಡಿಯೋ ಇಂಚಿದಲ್ವ? ನಾ ಬೇರೆ ಯಾರು ಮಾತಾಕೊಣತ್ತಾರ ಪಂಚವಲಕ ಕೈಟು ದುಡ್ಡು ಆತಂದಲ್ಲ, 100 100 ರೂಪಾಯಿ ಬೇರೆ ಬರ್ಪಾಯ ಚಿಲ್ಲರ ಜನ ಏನು ಬರ್ಪಾಯ. ನನ್ನ 200 ಆತ ನೋಟು ಆತಂದ ರೂಪಾಯಿ ಆಯ್ತು, 100 100. ಅನ್ಯಾಮ. 100 100 ರೂಪಾಯಿ ಬೇರೆ ಬೇರೆ ರೇಟ್ ಹೆಚ್ಚಾತಲು. ಲೀಟ್ರಿಗೆ ಐತಿ 14 ರೂಪಾಯಿ ಆಯ್ತಾ ಲೀಟ್ರಿಗೆ ಬರ್ತೈತಿ. ದಾದ ವಾಡು. ಈ ರೇತಿಗೆ ಮಾರನೆ ಬನ್ನಿ. ಏನು ಲೀಟ್ರಿಗೆ 14 ರೂಪಾಯಿ. 14 ರೂಪಾಯಿ ಚೂರು ಚೂರು ಕಮ್ಮಿ ಅನ್ಪ್ಲೈತಿ. ಹಿಂಗೆ ಹೊತ್ತ ಅಂತ 32 ರೂಪಾಯಿ. ಕಮ್ಮಿಡ. ಕಮ್ಮಿ. ನಿತ್ತೀರಿ ಹೀರೆಗಿನ? ಇದು ದಿಂಜ ಬೇರೆ ಅಂಕಿ. ಇನ್ನು 32 ರೂಪಾಯಿ, 14 ರೂಪಾಯಿ ಬೇರೆ ಬೇಕು ನಮ್ಗೆ. ಜಾಸ್ತಿ. ಒರಿಜಿನಲ್ ಪ್ಯೂರ್ ಬೆತ್ತದವು. ಪ್ಯೂರ್ ಬೆತ್ತ, ಪ್ಯೂರ್. ಪ್ಯೂರ್ ಡಿಪ್ಪು ಕೊಂಡ ಡೂಪ್ಲಿಕೇಟ್. ಡೂಪ್ಲಿಕೇಟ್ ಬೆತ್ತ ಇಪ್ಪು. ಒರಿಜಿನಲ್ ನಾಲ್ಕಾರ ಬೆತ್ತದವು. ಎಂಗ್ಲ ಫಜೀರು ಆಡ್ಬೋ, ಪುಂಡಿ ಆಡ್ಬೋ, ಬಾಕಿದಾಗಲ್ಲ ಆಚೆ ಆಡ್ಬೋ ಎಂದು ಗೊತ್ತಿದ್ದಿ. ಇರು ಮಾತ್ರ ಫಜೀರ್ ಆಡ್ಬಾರ ಅದೇ. ಒಂಜಿನ. ಹೇಗೆ ಕೆತ್ತುದು ವಿನಿಸಿ ಕೊರು ಯಾಂಗ್ ಎತ್ತವೆ ಕೊರು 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 ಅಂದ ವಿಡಿಯೋ ವಿಡಿಯೋ. ಈ ಮಲ್ಲ ಜನ. ಕೆತ್ತಿಯರ ಗೊತ್ತುಜಿಗೆ ಈತ್ ಮಲ್ಲ ಇರ್ ಗೋನನ ಪ್ರಾಯ ಅನ್ನು ಮಾರೆ ಕೆತ್ತಿರ ತುಜಿಗೆ ಮ್ಯಾಗ ಏ ಕೆತ್ತುನೇನೆ ಕೊರು. ಆಯ್ ಮಲ್ಲ ಡೊಂಗಿ ಯಾನ್ ಕೆತ್ತನ ಬೊಂಡ ನಡ್ದಡ್ ಗೆತ್ತೊಂದಿಲ್ಲಿ. ಇರಲಿ ಹೋಗ್ತಾನೆ ಅವು ಗಾಲಿ. ഇത് ಮುಚ್ಚಿದ ಕೇಬಲ್ ಉಂಡಾ? ಹೌದಾ? ಇದೇನುಂಡು ಕೂಡ ಉಂಡು. ಕೆಲವುಲ್ಲ ಹೊಸ. ಒಂಜಿ ಆವಡತೆ. ಇಂದು ಕುರ್ದಿ ನೀರಿಗೆ ತಮಜುವ ಚಿಕ್ಕಪ್ಪ, ಕುರ್ದಿ ನೀರಿಗೆ. ಅವ ಮುಳ್ದಿರ್ದನು ಬೇಕನೆ. ಕುರ್ದಿ ನೀರು. ಇದಾದ ಕುರ್ದಿ ನೀರಾ? ಹಾಂ, ಪಲ್ಲೆ ಒಂಜಿ ರಡ್ಡ್ ಪಾತೆ ತಮಶೋ ಪಾತಿರ್ಲಿ. ಪದ್ರನಿ ಏ ದೈ. ರೆಡಿ ರೆಡಿ ಟು ಕುಡ್ದಿ ನೀರು. ಕುಡ್ದಿ ಅದೇ ನನಕ್ಕೆ. ಎಸು ಏ ಎಬೋ ಎಬೋ ಎಂಚ ಎಂಚ ಅನ್ಪು. ಆಯ್ ಮನ್ಪುನಲಗೆ ನಂಬಿ ಅತ್ತಿ ಚೋಂಕ್ರಿ. ಏ ಚೋಂಕ್ರ ಚೋಂಕ್ರ ವಿನಿಸ್. ಮಂಕನ ನಿಂತಿದ್ದಿಲ್ಲ ಇಂಚು ಪಾಡ ಮೂಲೆ ಪಾಡ. ಅಂತ ಬತ್ತೊಂಜಾರ ನಾನು. కదా. ನೀರು ಪಾಡಿ, ನೀರು ಪಾಡಿ. ಕೋರಿದ ಅಗೆಲೆ ತಂಬಿಲ ಪೂರ ಆಂಡ್. ಅಂಚೆತ್ತೆ ಕೋರಿ ಬತ್ತೊಂದು ಪೋಂದುಲ್ಲೆ. ಕೋರಿಯಲ್ ಗುಳಿಗ ಬಂಜುಲ್ಲೆ ಕೊಯ್ಪೈನಿ. ಅಂಚ ಪೋಂದುಲ್ಲೆ, ಇಲ್ಲಡೆ ಪೋಂದುಲ್ಲೆ. ಅಂತೆ ಪೋದು ಸಜ್ಜಿ ಪೂರ ಮನ್ಪೊಡು ಅಂಚ. ಐಟೆ ಆಪೆ ಕಡೆ ಕಂಡರೆ ಬರಿಯರೆ ಇತ್ತಂಡೆ ಪಂಡ ಆಗಣ ಕಂಡತೆ. ಅಂಚ ಎಟ್ಟೆನೆ ಅದು ಬತ್ತೆ. ಅಂಚ ಇಲ್ಲಡೆ ಪೋಪುನಿ ನನ. ಜೋಡ್ಲ ಪಡ್ದು ಜೋಡು ಆಮೆ ಆಮೆ ಎಕ್ಕಿದೀತೆ ಅಂಚ. ನಿಂಗಳ ಜೋಡು ಉಂಟು. ಆ ಜೋಡು ಕೊಣತ್ತಾರ ಅಲ್ಲಿ. ದೀಡ್ಲಿ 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 ಅಲ್ಲಿ. ಏರು. ಹ್ಞೂ.